ನೆಟೆ ಪೂರ ಪೋದಿತ್ತುಂಡು ಇಂಡಿಕೇಟರ್ ಪೋದಿತ್ತುಂಡು ಲೈಟ್ ಪೋದಿತ್ತುಂಡು. Hi guys, welcome back to my YouTube channel. ಯಾನ್ ಬೀಚ್ ರೋಡ್ಗೆ ಪಿದಾರ್ದೆ, ಬೀಚ್ ರೋಡ್ಗೆ ಪೋಂದುಲ್ಲ ಶೋರೂಮ್ಗೆ ಎನ್ನ ಗಾಡಿ ಕನೆಯರೆ. ಫೈನಲಿ ಎನ್ನ ಗಾಡಿ ಬರೊಂದುಂಡು. ಮಸ್ತ್ ದಿನ ಮಿಸ್ ಮಂತೊಂಡೆ, ದಾಯೆ ಪಂಡ ಇಂಕ್ ಅರ್ಜೆಂಟಿಗೆ ಪೋಯರೆ ಇಪ್ಪುನಗ ಏಪಲ ಮಸ್ತ್ ಬಂಗ ಆವೊಂದಿತ್ತು ನಡತ್ ಪೋಯರೆ. ಅಂಚ ನನ ದುಂಬಗ್ ಏಪಲ ಇಂಚ ಆಯರೆ ಬಲ್ಲಿ ಎನ್ನುದು ಕೈ ಮುಗಿದು ಬತ್ತೀನಿ ನಾನು. ತೂಕ, ನಮ್ಮ ಗಾಡಿ ಕನಕ ಮಸ್ತ್ ಖುಷಿ ಆವೊಂದುಂಡು. ಒರ ಗಾಡಿ ಆಂಡ ನಮಕ್ ಪೋಡಿಗೆ ಆಂಡ ಬೊಕ ತರೆಟ್ ಅವು ಇಪ್ಪುಂಡದ ಪನರೆ ಆಪುಜತ ಗಾಡಿದ ಮಾತ ಅವು ಸಿಚುವೇಶನ್ ದಾದ ಆಪುಂಡು ಪಂದ್ ಏತ್ ಜಾಗ್ರತೆ ಮಂತಿಂಡಲ ಯಾವುಜಿ. ಬರ್ಸ ಬರೊಂದುಂಡು, ಮಸ್ತ್ ಜೋರು ಬರ್ಸ ಬತ್ತುಂಡೆ. ಕಡೆ ಕಾಡು ಪಿದಾರ್ದೆ ಆಂಡಲ ಈತ್ ಪೊರ್ತಾಂಡ್ ಮಲ್ಲೆಜ್ಜಿ ಪೋಯಿ. ಬ್ಯಾಗ್ ದಾದ ಪಂಡ ರೈನ್ ಕೋಟ್. ಬರ್ಸ ಬರ್ಪುಂಡತ, ಈಗ ರೈನ್ ಕೋಟ್ ಪತೊಂದು ಏರ್ಲ ಆತಿನ ನಾ ಪೋನ ರೈನ್ ಕೋಟ್ ಪತೊಂದು ಪೋಚಿ. ಚಂಡಿ ಆಂಡ ಬೊಕ ಜ್ವರ ಸ್ಟಾರ್ಟ್ ಆವು. ಉಂದು ಬರ್ಸ ಕನಿಯ ನೀರು ಆತುಂಡು. ಮುಲ್ಪ ಒಂಜಿ ಉಚ್ಚಿತ್ತುಂಡು, ಓಡೆ ಪೋಂಡು? ಸೀದಾ ಪೋಂಡೆ ನಾನು ತೂತು ಎನ್ನ ಫ್ಯಾನ್ ಅಂದು ಏನನ್ನು ತೂತು ಪೋಡಿತ್ತದು ಬಳಿತುಂಡು ಉಚ್ಚು. ಬರ್ಸಾಗ ನಾನು ಚೇರಂಟೆ ವಾ ಏತ್ ಒಂಜಿ ಒಲ್ಪ ತೂಂಡಲ ಚೇರಂಟೆನೆ ಇಪ್ಪುನು. ಚೇರಂಟೆನ ತೇರಂಟೆನ ಎಂಜಿ ನಾನು ಕಮೆಂಟ್ ಮನ್ಪುಲೆ. ಚೇರಂಟೆ ಪನ್ಪುನ ತೇರಂಟೆ ಪನ್ಪುನ? ಕೆಲವೊಂದು ಸರ್ತಿ ಅಂದ ನಾನು ತಪ್ಪು ಪಂಡ ನಿಕ್ಲೆ ಕಮೆಂಟ್ ಮನ್ಪುವರೆ. ಅವು ಅಂಚತ್ತಿ, ಅವು ಇಂಚ ಅಂತ ದಾದ ಗೊತ್ತುಂಡೆ. ಇತ್ತೆ ಲೈಫುಡ್ ಮಾತೆರ್ನ ಲೈಫುಡ್ಲ ಅಪ್ ಆ್ಯಂಡ್ ಡೌನ್ಸ್ ಇಪ್ಪುಂಡು. ಇತ್ತೆ ಎನ್ನ ಲೈಫುಡ್ಲ ಅಂಚೆನೆ. ಯಾನ್ ಐನ್ ಪಂಡ ಒಂಥರ ಸ್ಟ್ರಾಂಗ್ ಆದಿದೆ ತೊನ್ನು ಒವ್ವೇ ಪ್ರಾಬ್ಲಮ್ ಬತ್ತುಂಡಲ. ದಾಯೆ ಪಂಡ ಯಾನ್ ಎಜುಕೇಷನ್ ಜಾಸ್ತಿ ಕಲ್ತುದಿತ್ತಿಜಿಂಡಲ ಲೈಫ್ದ ಬಗ್ಗೆ ಒಂತೆ ಆಂಡಲ ಗೊತ್ತುಂಡು. ಎನ್ನ ಏಜಿಗೆ ತಕ್ಕ ಗೊತ್ತುಂಡು ಎಂಕ್ ನಮ್ಮ ಎಂಚ ಲೈಫ್ನು ದುಂಬು ಕೊನೊಲಿ, ಜನಕುಲು ಎಂಚ ಇಪ್ಪೆರ್. ಕೆಲವು ಒಂಜೊಂಜಿ ಕಮೆಂಟ್ ಪಾಡುವರ್. ಇತ್ತೆ ಯಾನ್ ಮಸ್ತ್ ಕಲ್ತಿಜತದಲ್ಲ, ಐಕ್ ಅಂಚೆ ಇಂಚ ಕಮೆಂಟ್ ಪಾಡುವರ್. ಯಾನ್ ಪನ್ಪುನು ಎಜುಕೇಷನ್ ಬೋರ್ಡ್ ಅಂದ್ ಆಂಡ ಐತೊಟ್ಟಿಗೆ ನಮ್ಮ ಲೈಫ್ದ ಎಜುಕೇಷನ್ಲ ಮಸ್ತ್ ಮುಖ್ಯ ಆಪುಂಡು. ಲೈಫ್ದ ಎಜುಕೇಷನ್ ಇಜ್ಜಿಂಡ ನಿಕ್ಲು ಕಲ್ತುದು ಏತ್ ಸ್ಯಾಲ್ರಿ ಇತ್ತುಂಡಲ ನಿಕ್ಲೆಗ್ ಮಂಗೆ ಮಂತ್ ಪೋಂಡಲ ಗೊತ್ತಾಪುಜಿ. ಅಂಚಿನ ಕಾಲ ಇತ್ತೆ. ಯಾನ್ ಒರ್ತಿ ಆಂಡಲ ಎಂಕೊಂಜಿ ಧೈರ್ಯ ದಾದ ಗೊತ್ತುಂಡೆ? ಯಾನೊಂಜಿ ಒವ್ವೆ ಕಂಟೆಂಟ್ ಕೊರಡ್ ನಿಕ್ಲೆಗ್, ಎಂಕೊಂಜಿ ನಾಲ್ ಜನ ಆಂಡಲ ಎಡ್ಡೆ ಕಮೆಂಟ್ ಮನ್ಪುವರ್. ಐಕ್ ಎಂಕ್ ಮಸ್ತ್ ಖುಷಿ. ಐಕ್ ಫೈನಲಿ ನಮ್ಮ ಗಾಡಿ ಬಿಟ್ಟು ನಾನು ಪೋಯಿ ನಮ್ಮ. ಗೈಸ್, ನಮ್ಮರ ಗಾಡಿ ಮಾತ ರಿಪೇರಿ ಆಂಡಿತ್ತು, ಬಡ ಉಂಟು. ಒಲ್ಪ ಆಂಡಲ ಹೋಟೆಲ್ ಪೋದ ತಿನ್ಕ ಬಲೆ. ಬಂಟ್ವಾಳ ಬತ್ತೆ ಗೈಸ್, ಬಂಟ್ವಾಳ ಸಾರಥಿ ಹೋಟೆಲ್ ಬತ್ತೆ. ಫ್ರೈಡ್ ರೈಸ್ ಬೊಕ್ಕ ಗೋಬಿ ಜ್ಯೂಸ್ ಆರ್ಡರ್ ಮಂತಿದೆ. ತಿಂದು ತೂಕ, ಹೋಟೆಲ್ನಲ್ಲಿ ದಾದಾಂಡಲ ಕೊನೊಕ. ಗಂಟೆ ರಡ್ಡರ ಅಂಡಿ. ನಾನು ಇಲ್ಲಡೆ ಇಪ್ಪುನ 3 ಗಂಟೆ ಅವು ಮೂಜ ಮೂಜರೆ. ನಿಧಾನ ಪೋಯಿ ಆರ್ಡರ್ ಮಂತಿದೆ, ಬರೋಡ. ಗೈಸ್, ನಮ್ಮ ಫ್ರೈಡ್ ರೈಸ್ ಬೊಕ್ಕ ಗೋಬಿ ಬರ್ತೇನೆ. ಗೈಸ್, ಹೋಟೆಲ್ ತಿಂದು ಅಂತ ಪಾರ್ಸೆಲ್ ಪತ್ತೊಂದೆ. ಪೂರ ತಿನ್ನರ ಆಯ್ಚಿ. ಮುಲ್ಪ ಫ್ರೂಟ್ಸ್ ದಾಲ ಇತ್ತಂಡ ಕೊನೊಕ್ ಅಂದ್ ಬತ್ತೀನಿ. ಇಂದಕ್ಕೆ ಒಂದು ಇದು ಮಿಕ್ಸಿಂಗ್ ಉಂಟು ಮತ್ತೆ 50 ರೂಪಾಯಿ ಒಂದು, 70 ರೂಪಾಯಿ ಒಂದು, 50 ರೂಪಾಯಿ. ಇಂದು ಒಂದು 600 ಗ್ರಾಮ್ ಕಾಯಿಡು ಮತ್ತೆ. ಕಾಯವು? 19 ಗ್ರಾಮ್. ಇದು ಪರ್ಚೇಸ್ ಒಂದು 70 ರೂಪಾಯಿ. ಒಂದು ಮಲ್ಲಿಕ. ಮಲ್ಲಿಕ. ಮಲ್ಲಿಕ ಒಂದು ಒಂಜಿ 50. ಕೆಜಿ ಕೊರ್ಲೆ. ಇದು 1 ಕೆಜಿ. 100 ರೂಪಾಯಿ ಕೊರ್ಲೆ. 100 ರೂಪಾಯಿ. ಮ್ಯಾಂಗೋದು ತೊಂಡೆ. ನಾನು ನಮ್ಮ ಇಲ್ಲಡೆ ಪೋಯ್ ಇಂಕ್ಲೆಗೆ ಎಂಕ್ಲ ಊರು ಬಂಟ್ವಾಳ ತೂಪವೆ. ಎಂಕ್ಲೂರು ಹತ್ತು ಇಂಕ್ಲೆಗೆ ಮುಟ್ಟ. ಇಂದುವೇ ಬಂಟ್ವಾಳ. ಅಂಚೆ ಪೋಂಡ ಮಡಂತ್ಯಾರಿಗೆ ಪೋಪು. ಫೈನಲಿ ಆಂ ಬತ್ತೆ. ಇಲ್ಲ ಬಾರನೆ ಅದು ಪೋಡತ್ತ ಮಾತಾಡಿದ್ದು ಇಲ್ಲ, ಬೇಸರ ಆತು. ಅಂಚೆ ಇಲ್ಲಡೆ ಕೊನೆ ಯಾರು ಗೊತ್ತಿಜ್ಜಿ ಗಾಡಿ. ನಾನು ದುಂಬುಲ ಕೊನೆ ಬಿಜ್ಜದ ಅಲ್ಪ ದೀಪ ಹೋಗ್ಬೇಕು. ಇತ್ತ ಅಡೆ ಕೊನೆ ಯಾರೆಲ್ಲ ಗೊತ್ತಿಜ್ಜಿ. ಅಂಚಿ ಅಡೆ ಇಲ್ಲಡೆ ಕೊನೆ ದೀಪದ ಇತ್ತ ಅಡೆ ಕೊನೆ ಯಾರೆಲ್ಲ ಗೊತ್ತಿಜ್ಜಿ. ಇತ್ತೆ ರಿಪೇರಿ ಆದ್ ಬತ್ತೀನಿ. ಯಾನ್ ಪಿರೋರ ಕೊನೊಂದು ಬೂರು ರೂಪಾಯಿ ಎಂಡ ಸೋಕಾವು. ಒಂದು ಸತ್ಯ ಪನೊಡು ಆಂಡ ಗಾಡಿ ಪೂರ ನೆಂಚಿ ಏತ್ ಮಿಸ್ ಮಂತೊಂದೆ ಪಂಡ ಮಸ್ತ್ ಮಿಸ್ ಮಂತೊಂದಿತ್ತೆ. ದಾಯೆ ಪಂಡ ಹೂವಾಂಡಲ ಒಂಜಿ ಅರ್ಜೆಂಟಿಗೆ ನಮಕ್ ದಾದಾಂಡಲ ಬೋಡಿತ್ತುಂಡ ಇಜ್ಜಿ ದಾದಾಂಡಲ ಹುಷಾರಿಜ್ಜಿಂಡ ಮಾತ ನಮಕ್ ದೂರ ಉಂಡತ ನಡ್ತೊಂದು ಪೋಯೆರೆ ಅಂಚ ಪೋಯೆರೆ ಆಪಿಜಿಂಡ. ನನಾಂಡಲ ಒಂಚೂರು ಸೇಫ್ ಆದ್ ಗಾಡಿ ಕೊನೊಡು, ಅಯ್ ಬೊಕ ಜಾಗ್ರತೆ ತೂವೊನೊಡು ಎನ್ನ ಗಾಡಿನ್. ಗಾಡಿ ದೇಪಲ ಪನೆರೆ ಆಪುಜಿ ನಿಕುಲ ಅಂಚೆನೆ ಸೇಫ್ ಆದ್ ತೂವೊಂದು ಗಾಡಿ ಬುಡೊಂದು ಪೋಲೆ. ದಾಯೆ ಪಂಡ ನಮ ಏತ್ ಸರಿಟೆ ಪೋವೊಂತುಂಡಲ ಎದುರುದಕ್ಲು ಏಪ ಪೂರ ಬ್ರೇಕ್ ಪಾಡ್ದ್ ಉಂತಾವೆರುಂದೇ ಗೊತ್ತಾಪುಜಿ. ಕೆಲವು ಜನ ಸಿಗ್ನಲ್ ಕೊರ್ಪುಜೆರ್, ಇಂಡಿಕೇಟರ್ ಲ ಪಾಡ್ಜೆರ್. ಕೆಲವರಿಗೆ ಗಾಡಿ ಪಂಡ ಒಂಜಿ ಲವ್ವರ್ ಇತ್ತುಲೆಕ ಪನ್ಪೆರ್. ಆಂಡ ಎಂಕ್ ಎನ್ನ ಗಾಡಿ ಪಂಡ ಎಮೋಷನ್ಸ್. ದಾಯೆ ಪಂಡ ಎನ್ನ ಅಪ್ಪ ಬಂಗ ಬತ್ತುದು ಆರ್ನ ಕಾಸುಡು ಎಂಕೊಂಜಿ ಮಲ್ಲ ಫಸ್ಟ್ ಗಿಫ್ಟ್ ಪಂದ್ ಕೊರ್ತೀನಿ ಗಾಡಿ. ನೆನ್ನೆ ಯಾನ್ ಶೋಕು ತೂವೊನೊಡು ನೆಟೆ ಪೂರ ಪೋದಿತ್ತುಂಡು, ಇಂಡಿಕೇಟರ್ ಪೋದಿತ್ತುಂಡು, ಲೈಟ್ ಪೋದಿತ್ತುಂಡು, ಸರಿ ಆಂಡ್ ಪೋಯಿನ ಇಲ್ಲಡೆ ಅಮ್ಮ ಕಾತೊಂದಿಪ್ಪೆರ್. ಯಾನ್ ಅಮ್ಮಗ್ ಫೋನ್ ಮಂತೆ ಕರ್ದಿಂಚಿ ದೆತ್ತೊಂದಿಜ್ಜಿ, switch off mobile. ಯಾ ಮೂಲು ದೀದ್ ಪೋಂಡುಲ್ಲ ಗಾಡಿ ಚಂಡಿ ಆಪುಂಡು ಬೊಕ್ಕ ಮಿನಿ ಟರ್ಪಲ್ ಕನತ್ ಪಾಡೊಡು. ಮಾತೆರ್ಲ ಅಂಚನೆ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿದಕ್ಲು ಅಕ್ಲೆಗ್ ಒಂಜಿ ಡ್ರೀಮ್ ಇಪ್ಪುಂಡು, ಎಂಕಲ್ಲ ಒಂಜಿ ಗಾಡಿಡ್ ಪೋಡು, ಒಂಜಿ ಗಾಡಿ ದೆತ್ತೊನೊಡು ಪಂದ್. ಐಕ್ ಮಸ್ತ್ ಬಂಗ ಬತ್ತುದು ಕಾಸು ಒಟ್ಟು ಮಂತ್ ದೀದ್ ಕಾಸು ಕೆಲವೊಂದು ಸರ್ತಿ ಇಪ್ಪಂದೆ ಇಪ್ಪುಂಡು. ಕೆಲವು ಜನ ಇ ಎಮ್ ಐ ಮಂತ್ ಮಾತ ದೆಪ್ಪರು. ಪಂಡ ಐಟ್ ನಮ್ಮ ಮಸ್ತ್ ಎಮೋಷನ್ಸ್ ಇಪ್ಪುಂಡು. ಎಂಕ್ಲೆ ಇಲ್ಲಡೆ ಪೋತುನ ರೋಡು ನೆಟೆ ಪೋದು ಇಲ್ಲಾಗ ಪೋಪುಂಡು. ಕೆಸಾರುಂಡು ಬರ್ಸ ಪೂರ ರೋಡು ಗಲೀಜಾತ, ನೀರು ಪೋದು ಕಣಿ ಮಾತ ಆತನ. ಇಂದೆ ಯಾನ್ ಈತ್ ಬತ್ತೆ ಇಡೆ ಮುಟ್ಟ ಬಚ್ಚಿದ್ ಪೋನಿಂಕ್ ಎಂಚಾತುಂತುಲೆ ರೋಡ್. ಡ್ರೀಮ್ ಉಂಡತ ಮಾತೆರೆಗ್ಲ ಇಪ್ಪೊಡು. ಅಂಚ ಪಂದ್ ಮಸ್ತ್ ಅತಿ ಆಸೆ ಇಪ್ಪೆರೆ ಬಲ್ಲಿ. ಮಲ್ಲ ಮಲ್ಲ ಆಸೆಗೆ ಪೋಂಡ ನಮ್ಮ ದಾದ ಮನ್ಪೋ ಪಂಡ ಕೆಲವೊಂಜಿ ಮೂಮೆಂಟ್ ನಾವು ಮಿಸ್ ಮಂತೊನ್ವ. ಖಾಲಿ ಡ್ರೀಮ್ ಮಾತ್ರ ದೀವೊನ್ನತ್, ಐಕೋಸ್ಕರ ಹಾರ್ಡ್ ವರ್ಕ್ ಮನ್ಪೊಡು. ಹಾರ್ಡ್ ವರ್ಕ್ ಮಲ್ಪುನೊಟ್ಟಿಗೆನೆ ನಮ್ಮ ಫ್ಯಾಮಿಲಿದಕ್ಲೆನ ಖುಷಿಟ್ ತೂವೊನೊಡು. ಲೈಫುಡು ನೆಮ್ಮದಿ ಪೂರ ಇತ್ತುಂಡಾಂಡ, ಸಪೋರ್ಟ್ ಇತ್ತುಂಡಾಂಡ, ನಮ್ಮ ಒವ್ವಾಂಡಲ ಒಂಜಿ ಹಾರ್ಡ್ ವರ್ಕ್ ಮಲ್ತುದು ನಮ್ಮ ಫ್ಯಾಮಿಲಿದಕ್ಲೆನ ಪೂರ ಎಡ್ಡೆಡ್ ತೂವೊನೆರೆ ಆಪುಂಡು. ಪಂಡ ನಮ್ಮ ಮನಸ್ಥಿತಿ ಸರಿ ಇಜ್ಜಿಂದಾಂಡ ನಮ್ಮ ಓ ಮನ್ಪೆರೆಲ ಸಾಧ್ಯ ಇಜ್ಜಿ. ಕೆಲವು ಪನ್ಪೆರ್ ಎಂಕ್ಲ ಮನಸ್ಸೇ ಸಾರಿಜ್ಜಿ ದಾದ ಮನ್ಪುನು ಉಂದು. ನಮ್ಮ ಏಪಲ ಅಂಚನೆ ಯೋಚನೆ ಮಂತೊಂದು ಕುಲ್ಲುಂಡ ನೆಗೆಟಿವ್ ನಮಕ್ ಏಪ ಖುಷಿ ತಿಕ್ಕೊಂಡು ಬೊಕ್ಕ? ಐಕೆ ಎಲ್ಲೆಲ್ಲೆ ಮೂಮೆಂಟ್ ಮಾತ್ರ ಎಂಜಾಯ್ ಮನ್ಪೊಡು ನಮ. ದಾದ ಪನ್ಪರ್? ಆಂಡೆ ಯಾನ್ ಇಲ್ಲಗೆ ಎತ್ತೊಂದು ಬತ್ತೆ ಒಂತೆಪ್ಪುನಿ. ಉಂದು ಎನ್ನ ಎಲ್ಲೆ ಇಲ್ಲು, ಉಂದು ಎನ್ನ ಸ್ವೀಟ್ ಹೋಮ್. ಮೂಜಿ ಇಲ್ಲದ ತೋಜ, ಒಂಜಿ ಕೀದೆ, ಒಂಜಿ ಕನಕದ ಕೊಟ್ಯ. ಮಲ್ಲಿಕ ಮ್ಯಾಂಗೋ ಕನದೆ. ನಾನು ಒಂತೆ ದಿನ ಕುಕ್ಕುದ ಸೀಸನ್ ಮುಗ್ಯು ಬೇಗ ತಿಂಡಿಗೆ ತಿಂಡಿ ಅನ್ನೋದು ಜಾನ್ ಆನು ಚಿನ್ನು ದಾದ ಬಂಗಾರು. ಯಾನ್ ನೆರ್ದು ದುಬೈರ್ದು ಬತ್ತಿನ ಬರ್ಸೆಪ್ಪಂದೆ ಅವಳು ಬೈದನ್ ಜೋರ್ ಬರ್ಸ. ಏ ಚೋಲಿ ಬಿರ್ಕೊಡ್ಚಿ ಉಮಿಲ್ ಬಾರ್ ಪೂಜಾ. ಶೇ ಈತ ಕಲ್ತದ ನಕ್ಲು ಇಂಚ ಮನ್ಪರೆ ಬಲ್ಲಿ. ಅವು ಕೊಡಿಪೊಡೆ ನಡ್ರೆ ಆತ್ ಬೊಕ ನಡ್ರೆ ಒಯ್ಯೆರ್. ಇತ್ತೆ ಅವು ಉಂದು ಮುಂಗ್ಯಾರ ಉಚ್ಚ ನಡ್ರೆ. ಫಸ್ಟ್ ತಿಂದದ್ದು ಮುಗಿಪುಗ ಬೊಕ್ಕ ಬಿತ್ತು ವಾಡ್ಕ. ಅಮ್ಮಗ ಕರೆಂಟ್. ಎಂಕ್ಯಾವ್ ಪಂಜಿ ಫುಲ್ಲ. ಹ್ಞೂ ಅದೇನು ಕುಕ್ಕು.